ಸೊಲ್ಮಿಲು ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ವಾರ್ತೆದ ವಿವರ ಬ್ರಹ್ಮಶ್ರೀ ನಾರಾಯಣ ಗುರುಕ್ಲಿನ ಪುದರಡು ಓಟು ದೆಪ್ಪುನ ವಾತೆ ಬಿಜೆಪಿ ಕೆಲಸ ಅಂಡ ಮೊಕ್ಲೆಗು ನಾರಾಯಣ ಗುರುಕ್ಲಿನ ತತ್ವ ಸಿದ್ಧಾಂತ ಒವುಲಾಗತ್ತೇಜಿ ಓಟು ದೆಪ್ಪರೆ ಮಾತ್ರ ಬಿರುವೇರಿನ ಗಳಸೊಂದುಲ್ಲಿருந்து ಶಾಸಕರು ದುಂಬುದ ಮಂತ್ರಿ ಪ್ರಿಯಾಂಕ್ ಖರ್ಗೆ ಕುಡ್ಲಡ್ ಪಂತಿರು. ಶಾಸಕರು ರಾಜ್ಯದ ದುಂಬುದ ಮಂತ್ರಿ ಪ್ರಿಯಾಂಕ್ ಖರ್ಗೆ ಅಂಗಾರೆ ಕುಡ್ಲಡು ಸುದ್ದಿ ಕೊಟ್ಟುಡು ಪಾತಿರ್ದು ಬ್ರಹ್ಮಶ್ರೀ ನಾರಾಯಣ ಗುರುಕ್ಲಿನ ಪುದರಡು ಓಟು ದೆಪ್ಪುನವು ಆತೆ ಬಿಜೆಪಿ ಕೆಲಸ ಅಂಡ ಮೊಕ್ಲಿಗು ನಾರಾಯಣ ಗುರುಕ್ಲಿನ ತತ್ವ ಸಿದ್ಧಾಂತ ಒವುಲಾಗತ್ಯ ಇಜ್ಜಿ ಓಟು ದೆಪ್ಪರ ಮಾತ್ರ ಬಿರುವೇರಿನ ಗಳಸೊಂದಿருந்து ದೂರಿಯರು. ಬಿಜೆಪಿ ರಾಜ್ಯ ಗುರುಕಾರ್ಯರ್ನ ಪಾತ್ರಗು ಮುಲ್ಪ ಕವಡೆ ಕಾಸ್ತ ಬಿಲ್ಲದಾಂತಿನಂಚ ಆತಂಡು ಡಬಲ್ ಇಂಜಿನ್ ಸರ್ಕಾರದ್ದು ಡಬಲ್ ದೋಖ ಆತಂಡು ಮೋದಿ ತುಳು ಭಾಷೆನು ಎನ್ಮನೆ ಪರಿಚಯದಗು ಸೇರ್ಸಾವಿருந்து ಆಸೆ ಜನಕ್ಲಿಡೈತನು ಆಂಡ ಆರು ದಾಲಪಾತಿರ್ದಜರು ಗುರುನಾರಾಯಣ ಪೀಠ ಬೊಕ್ಕ ನಿಗಮ ತಾಪನೆ ಮಲ್ಪುಯಿருந்து ಎದುರುತು ಒಂದಿತ್ತಂಡು ಔಲಾ ಪೊಟ್ಟಾತನೊಂದು ಖರ್ಗೆ ಪಂಡಿರು. ಕೇಂದ್ರ ಪೆರೆಡ್ದ ಸ್ತಬ್ಧ ಚಿತ್ರ ಬಗಿಟ್ಟು ನಾರಾಯಣ ಗುರುಕ್ಲೆಗ್ ಅಪಮಾನ ಮಲ್ತಂಡು ಅಪಗಲ ಬಿಜೆಪಿ ನಾಯಕರು ಒರಿಲಾ ಮನಿತದಿಜರು ಪಾಠ ಬುಕ್ಕುಡು ನಾರಾಯಣ ಗುರುಕ್ಲಿನ ಪಾಠ ಕೈ ಬುಡಿಯರು ಅಪಗಲ ಮನಿತದಿಜರು ಜನ ಏವ್ರ ತೋಜಾನಗ ಒಂಜರ ತಿಂಗಳು ಬೊಕ್ಕ ಮಂತ್ರಿ ಸುನಿಲ್ ಕುಮಾರ್ ಲೆಕ್ಕೊಗುದಂತಿನಂಚ ಓಲೆ ಬರೆಪೇರು ಮೊಕುಲು ನಾರಾಯಣ ಗುರು ಪುದರಡು ಓಟು ದೆತ್ತನ್ಬೇರು ಅಂಡ ಗುರುಕ್ಲಿಗ ಅನ್ಯಾಯ ಆನಗ ಮೊಕುಲು ದಾಯ ಬಾಯಿಗೂ ಬೀಗ ಪಾಡುವಿರಂದು ಪ್ರಿಯಾಂಕ್ ಖರ್ಗೆ ಪ್ರಶ್ನೆ ಪಾಡಿಯರು. ರಾಜ್ಯಡು ಬಿಜೆಪಿ ಉಲೈ ಲಡೆಯಾವೊಂದುಂಡು ಬಿಜೆಪಿ ಗೂಂಡರೆನ ಬುಳೆಪಾವೊಂದುಂಡು ಕರಾವಳಿ ಬಾಗುಡು ನಳಿನ್ ಕುಮಾರ್ ಕಟೀಲ್ ಪವರ್ಫುಲ್ ಉಂದು ಎನ್ನದಿತ್ತೆ ಅಂಡ ಮೂಲು ಅರೆನ ಪಾತ್ರಗೂ ಕವಡೆ ಕಾಸ್ತ ಬಿಲೆ ಇಜ್ಜಿ ಮೋದಿ ನಳಿನ್ ಪುದರನು ವೇದಿಕೆಡು ಪಂಡೆರ ಔಲಾ ಇಜ್ಜಿಂದು ಶಾಸಕರು ಪ್ರಿಯಾಂಕ್ ಖರ್ಗೆ ದೂರಿಯರು. ಜನರಲ್ಲಿ ನಿರೀಕ್ಷೆ ಏನಿತ್ತು ಮತ್ತೆ ಬಿಜೆಪಿ ಕಾರ್ಯಕರ್ತರಲ್ಲಿ ವಿಶೇಷವಾಗಿ ನಿರೀಕ್ಷೆ ಏನಿತ್ತು ಅಂದ್ರೆ ಇದು ದಕ್ಷಿಣ ಕನ್ನಡ ಕರಾವಳಿ ಭಾಗ ಏನಿದೆ ಇದು ಅವರ ಸಿದ್ಧಾಂತದ ಒಂದು ಪ್ರಯೋಗಾಲಯ ಆಗಿದೆ. ಇಟ್ಸ್ ಅ ಲ್ಯಾಬೊರೇಟರಿ. ನಮ್ಮ ಭರವಸೆಗಳೆಲ್ಲನೂ ಈ ಡಬಲ್ ಇಂಜಿನ್ ಸರ್ಕಾರ ಈಡೇರಿಸ್ಬೋದು ಅಂದ್ಬಿಟ್ಟು ಅವರಿದ್ದರು. ಆದರೆ ಮೋದಿಯವರು ಬಂದು ಭಾಷಣ ಹೊಡೆದು ಹೋದ್ಮೇಲೆ ಜನರಿಗೆ ಅರಿವಾಗ್ಬಿಟ್ಟಿದೆ, ಬಿ ಜೆ ಪಿ ಕಾರ್ಯಕರ್ತರಿಗೆ ವಿಶೇಷವಾಗಿ ಅರಿವಾಗ್ಬಿಟ್ಟಿದೆ, ಈ ಡಬಲ್ ಇಂಜಿನ್ ಸರ್ಕಾರದಿಂದ ಬರೀ ಡಬಲ್ ಧೋಕ ಆಗ್ತಾ ಇದೆ ವಿನಃ ಜನರ ಅಭಿವೃದ್ಧಿ, ಈ ಪ್ರದೇಶದ ಅಭಿವೃದ್ಧಿ ಇವ್ರ ಕೈಲಿ ಆಗೋದಿಲ್ಲ ಅಂತ ಹೇಳಿದ್ರು. ಭಾಳಷ್ಟು ಜನರ ಬೇಡಿಕೆ ಏನಿತ್ತು ಅಂದರೆ ತುಳು ಭಾಷೆ ಎಂಟನೇ ಪರಿಚಿತ ಸೇರ್ಪಡೆ ಆಗುತ್ತೆ ಅಂತ ನಿರೀಕ್ಷೆ ಇಟ್ಟಿದ್ರು. ಅವರು ತುಳುನಲ್ಲೂ ಮಾತಾಡ್ತಾರಂತ ಭಾಳ ಜನ ಅಂದ್ಕೊಂಡ್ರು. ಯಾಕಂದರೆ ಎಲ್ಲ ಕಡೆ ಹೋದಾಗೆಲ್ಲ ಲೋಕಲ್ ಲ್ಯಾಂಗ್ವೇಜ್ನಲ್ಲಿ ಮಾತಾಡ್ತಾರೆ. ಇಲ್ಲಿ ಕನ್ನಡನೂ ಬಿಡಿ ತುಳುನೂ ಮಾತಾಡಿಲ್ಲ ಇವರು. CM ಅವರು ಅಲ್ಲೇ ಇದ್ದರು, ಮೋದಿಯವರು ಅಲ್ಲೇ ಇದ್ದರು. ಅವರು ಮನಸ್ಸು ಮಾಡಿದರೆ ಅಲ್ಲೇ ಶ್ರೀ ಗುರುನಾರಾಯಣ ಅವರ ಪೀಠ ಒಂದು ಮತ್ತು ಏನು ನಿಮ್ಮ ನಿಗಮ ಏನು ಬೇಡಿಕೆ ಇತ್ತು, ಭಾಳ ವರ್ಷದ ಬೇಡಿಕೆ ಇದೆ, ಅದನ್ನು ಕೂಡ ಸ್ಥಾಪನೆ ಮಾಡ್ಬೋದು ಅಂತ ಭಾಳಷ್ಟು ಜನ ನಿರೀಕ್ಷೆ ಇಟ್ಟಿದ್ರು. ಪ್ರಧಾನಮಂತ್ರಿ ಎದುರುಗಡೆನೇ ಮುಖ್ಯಮಂತ್ರಿಗಳು ಅನೌನ್ಸ್ ಮಾಡ್ತಾರೆ ಅಂತ ಭಾಳಷ್ಟು ಜನ ನಿರೀಕ್ಷೆ ಇಟ್ಟಿದ್ರು. ಇದು ಯಾಕೆ ನನಗೆ ಆಶ್ಚರ್ಯ ಇಲ್ಲ ಅಂದರೆ ಶ್ರೀ ನಾರಾಯಣ ಗುರುಗೆ ಇವರು ಪದೇ ಅವಮಾನ ಮಾಡಿದ್ದಾರೆ BJPಯವರು. ಈ ಸರಿ ಅಂತಲ್ಲ, ಯಾವಾಗ ರಿಪಬ್ಲಿಕ್ ಡೇ ಟ್ಯಾಬ್ಲೂ ಆಗಬೇಕಾಯ್ತು, ಸ್ತಬ್ಧ ಚಿತ್ರದ ಒಂದು ವಾಹನ ಮಾಡಬೇಕಾಗಿತ್ತು, ಆವಾಗ ಒಂದು ಸರಿ ಎಲ್ಲ 2 ಸರಿ ತಿರಸ್ಕಾರ ಮಾಡಿದ್ದಾರೆ. ಆಗ ಕೂಡ ಇಲ್ಲಿ ಒಬ್ಬ BJP ಲೀಡ್ರು ಬಾಯಿ ತೆಗೆಯೋಕ್ಕೆ ತಯಾರಿರಲಿಲ್ಲ. ಮೊನ್ನೆ ಪಠ್ಯಪುಸ್ತಕ ಪರಿಷ್ಕರಣಾ ಸಮಿತಿನಲ್ಲಿ ಶ್ರೀ ಗುರುನಾರಾಯಣ ಅವ್ರದ್ದು ಚಾಪ್ಟರೇ ಬಿಟ್ಬಿಟ್ಟಿದ್ದಾರೆ. ಅವಾಗ ಕೂಡ ಒಬ್ಬ BJP ಲೀಡ್ರ್ ಮಾತಾಡಿದ್ರು. ಕಾಟಾಚಾರಕ್ಕೆ ಯಾವಾಗ ಸಮುದಾಯದ ಜನರು ತಿರುಗಿ ಬಿದ್ದರೋ ಆವಾಗ ಸುನೀಲ್ ಕುಮಾರ್ ಅವರು ಲೆಟರ್ ಬರೀತಾರೆ. ಎಷ್ಟು 1.5 ತಿಂಗಳು ಆದಮೇಲೆ. ಆಶ್ಚರ್ಯ ಆಗುತ್ತೆ, ಯಾಕೆ ಇಡೀ BJP ಇನ್ಕ್ಲೂಡಿಂಗ್ CM ವೈಜ್ಞಾನಿಕ ಮನೋಭಾವನೆ ಅಂತಾನೆ ಕೊಂದ್ಬಿಟ್ಟಿದ್ದಾರೆ ಈ BJP ಸರ್. ಬಿ ಕಸ್ಬಾ ಗ್ರಾಮ ಜಕ್ರಿ ಬೊಟ್ಟದ ಮಹಮ್ಮದ್ ಶರೀಫಿರ್ನ ಬೊಡೆದಿ ಆಯಿಷತ್ತುಲ್ ಜಹೀಲ್ ಬೊಕ್ಕ ಇರುವೆರು ಜೋಕುಲು ತೋಜಂದೆ ಆತಿರು. ಬಂಟ್ವಾಳ ತಾಲೂಕುದ ಜಕ್ರಿ ಬೊಟ್ಟುಡು ಈ ಸಂಗತಿ ನಡೆದಿದ್ದು ಬಂಟ್ವಾಳ ನಗರ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದು ತನಿಖೆ ಮಲ್ತೊಂದುಲ್ಲೆರು. ರಡ್ಡು ಜೋಕ್ಲಿನ ಒಟ್ಟುಗೂ ಅಪ್ಪೆ ತೋಜಂದೆ ಆಯ್ನ ಸಂಗತಿ ಬಂಟ್ವಾಳ ತಾಲೂಕುದ ಜಕ್ರಿ ಬೊಟ್ಟುಡು ನಡೆತದುಂಡು. ಈ ಬಗೆಟ್ಟು ಬಂಟ್ವಾಳ ನಗರ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದುಂಡು. ಬಿ ಕಸ್ಬಾ ಗ್ರಾಮ ಜಕ್ರಿ ಬೊಟ್ಟುದ ಮೊಹಮ್ಮದ್ ಶರೀಫಿರ್ನ ಬೊಡಿದಿ ಆಯಿಷಾತುಲ್ ಜಹೀಲ್ ಬೊಕ್ಕ ಇರುವೆರು ಜೋಕುಲು ತೋಜಂದೆ ಆತಿರು. ಸೆಪ್ಟೆಂಬರ್ 4 ಪುಲ್ಯಕಾಡೆ 4 ಗಂಟೆದೊಲೈ ತನ್ನ ಇರುವೆರು ಜೋಕ್ಲಿನ ಒಟ್ಟುಗೂ ಆಯಿಷಾತುಲ್ ಜಹೀಲ್ ಇಲ್ಲು ಬುಡ್ದಿತ್ತದು ಒಡೆದಿ ಜೋಕ್ಲೇನು ನಾಡ್ದು ಕೊರ್ಲೆಂದು ಕಂಡನಿ ಬಂಟ್ವಾಳ ನಗರ ಪೊಲೀಸ್ ಸ್ಟೇಷನ್ಗೂ ದೂರು ಕೊರ್ದು ಕೇನೊಂದಿರು.
ರಾಜ್ಯ ಸರ್ಕಾರ ಪರಿಶಿಷ್ಟ ಜಾತಿ ಬೊಕ್ಕ ಪಂಗಡದಕ್ಲೆಗ್ ಕೊರೊಂದಿತ್ತಿನ ಅಮೃತ ಜ್ಯೋತಿ ಯೋಜನೆಯನ್ನು ದೆತ್ತು ಪಾಡ್ದಣ್ಣಂದು ಪನ್ಪನವು ತಪ್ಪು ಮಾಹಿತಿಯಿಂದ ದಕ್ಷಿಣ ಕನ್ನಡ ಜಿಲ್ಲಾ ಜವಾಬ್ದಾರಿಕೆದ ಮಂತ್ರಿ ವಿ ಸುನಿಲ್ ಕುಮಾರ್ ಪಂತೆರು ಆರು ಪುತ್ತೂರುಡು ಸುದ್ದಿಗಾರರ ಪಾತಿರ್ದರು. ದಕ್ಷಿಣ ಕನ್ನಡ ಜಿಲ್ಲಾ ಜವಾಬ್ದಾರಿಕೆದ ಮಂತ್ರಿ ವಿ ಸುನಿಲ್ ಕುಮಾರ್ ಪುತ್ತೂರುಡು ಸುದ್ದಿ ಮಾಧ್ಯಮದ ಪಾತಿರ್ದು ರಾಜ್ಯ ಸರ್ಕಾರ ಪರಿಶಿಷ್ಟ ಜಾತಿ ಬೊಕ್ಕ ಪಂಗಡದಕ್ಲೆಗ್ ಕೊರೊಂದಿತ್ತಿನ ಅಮೃತ ಜ್ಯೋತಿ ಯೋಜನೆಯನ್ನು ದೆತ್ತು ಪಾಡ್ದಿಜಿ. ಇಂಧನ ಇಲಾಖೆದ ವತಿರ್ದು ಅನುಷ್ಠಾನ ಆಯ್ನ ಅಮೃತ ಜ್ಯೋತಿ ಯೋಜನೆದ ಫಲ ತೆತ್ತೊನ್ನಕ್ಲೆಗ್ ತಿಂಗೊಲುಗು 75 ಯೂನಿಟ್ ಕರೆಂಟ್ ಧರ್ಮಗು ಕೊರೊಂದುಂಡು. ಆಂಡ ಈ ಯೋಜನೆಯನ್ನು ದೆತ್ತು ಪಾಡ್ದಣ್ಣಂದು ಪನ್ಪುನ ಮಾಹಿತಿ ಮಾತ ಕಡೆಟ್ಟು ಪದರೊಂದುಂಡು. ಒಂದು ತಪ್ಪು ಮಾಹಿತಿಯಿಂದ ಪಂಡಿನ ಮಂತ್ರಿಯರು ಯೋಜನೆಯನ್ನು ದೆತ್ತೊನರೆ ಕೆಲವೊಂದು ನಿಯಮಗಳನ್ನು ತಯಾರು ಮಲ್ತದಿತ್ತದು. ಈ ನಿಯಮಲಿನ ಪಾಲನೆಗೂ ಸಮಸ್ಯೆ ಆವೊಂದುಂಡು. ಈ ಕಾರಣ ನಿಯಮಾವಳಿನ ದೆತ್ತು ಪಾಡ್ದನುಂದ ಅತ್ತಂದೆ ಯೋಜನೆಯನ್ನು ದೆತ್ತು ಪಾಡ್ದಜಿಂದು ಪಂಡಿರು. ಪ್ರಧಾನಿ ನರೇಂದ್ರ ಮೋದಿ ಜಿಲ್ಲೆಗೆ ಬತ್ತಿ ಬೊಕ್ಕ ಬಿಜೆಪಿಡು ಹೊಸ ಉಮೇದು ಮೂಡ್ತುಂಡು. 2 ಲಕ್ಷದ ಮಿಕ್ಕದ ಜನ ದಕ್ಷಿಣ ಕನ್ನಡ ಬೊಕ್ಕ ಉಡುಪು ಜಿಲ್ಲೆಡೆ ಬೈದಿರು. ಅಂಡ ಸಿದ್ದರಾಮೋತ್ಸವಗೂ ರಾಜ್ಯದೋರ್ ಮೇಡ್ದು ಜನ ಸೇರ್ಸಂಡಲ 8 ಜನ ಬೈದಿರು. ಒಂದು ಪ್ರಧಾನಿ ಮೋದಿ ಬೊಕ್ಕ ಸರ್ಕಾರದ ಅಭಿವೃದ್ಧಿ ಕಾರ್ಯಗಳನ್ನು ಮೆಚ್ಚಿದ ಸೇರ್ನ ಜನ ಅಂದ್ ವಿ ಸುನಿಲ್ ಕುಮಾರ್ ಪಂಡಿರು. ಪ್ರಧಾನಿ ಭೇಟಿ ನನದ ಓಟುಗೂ ತಯಾರಪ್ಪನಂಚ ಮಲ್ತದುಂಡು. ನನದ ಓಟುಡು ಒಡಿಪು ನನಲಾತ ಹೆಚ್ಚು ಸ್ಥಾನುಲಿನ ಗೆಂದುಡು ಮಂತ್ರಿ ವಿ ಸುನಿಲ್ ಕುಮಾರ್ ಪಂಡಿರು. ಪರಿಶಿಷ್ಟ ಜಾತಿ ಮತ್ತು ಪರಿಶಿಷ್ಟ ಪಂಗಡದವರಿಗೆ 75 ಯೂನಿಟ್ ವಿದ್ಯುತ್ತನ್ನು ಕೊಡುವಂಥ ಅಮೃತ ಜ್ಯೋತಿ ಯೋಜನೆ ಇದು ರದ್ದಾಗಿದೆ ಎನ್ನುವಂಥ ಒಂದು ಸಣ್ಣ ತಪ್ಪು ಮಾಹಿತಿ ಎಲ್ಲ ಕಡೆಗಳಲ್ಲೂ ಕೂಡ ಅರ್ಧ ಆಗ್ತಾ ಇದೆ. ಯಾವುದೇ ಕಾರಣಕ್ಕೂ ಈ ಯೋಜನೆಯನ್ನು ಅಮೃತ ಜ್ಯೋತಿ ಯೋಜನೆಯನ್ನು 75 ಯೂನಿಟ್ ಉಚಿತವಾಗಿ ಏನು ಕೊಡ್ತಾ ಇದ್ದೀವಿ ಅದನ್ನು ವಾಪಸ್ ತೆಗೆದುಕೊಂಡಿಲ್ಲ. ವಾಪಸ್ ಯಾವುದನ್ನು ತೆಗೆದುಕೊಂಡಿದ್ದೀವಿ ಅಂತಂದರೆ ಇದಕ್ಕೆ ಬೇಕಾಗಿರುವಂಥ ಕೆಲವು ನಿಯಮಾವಳಿಗಳನ್ನು ನಾವು ಮಾಡಿದ್ದೇವೆ. ಆ ನಿಯಮಾವಳಿಗಳನ್ನು ಪರಿಶಿಷ್ಟ ಜಾತಿ ಪಂಗಡದ ಕುಟುಂಬಗಳು ಒದಗಿಸಲಿಕ್ಕೆ ಕಷ್ಟ ಆಗ್ತಾ ಇತ್ತು. ಆ ನಿಯಮಾವಳಿಗಳನ್ನು ಸರಿಪಡಿಸಬೇಕು ಅನ್ನುವ ಕಾರಣಕ್ಕೆ ಹಳೆಯ ನಿಯಮಾವಳಿಗಳನ್ನು ಬದಲಾಯಿಸಿದ್ದೀವಿ ನಾವು ವಿನಃ ವಾಪಸ್ ತೆಗೆದುಕೊಂಡಿದ್ದೀವಿ ವಿನಃ ಯೋಜನೆಯನ್ನು ಎಲ್ಲೂ ಕೂಡ ರದ್ದು ಮಾಡಿಲ್ಲ, ವಾಪಸ್ಸು ತೆಗೆದುಕೊಂಡಿಲ್ಲ. ಕುಡ್ಲ ನಗರದ ಬೇತೆ ಕಡಿಟ್ಟು ಪೊಂಜೋಲಿನ ಉದ್ದೇಶದಿ ಒಂದು ಬಂಗಾರ ಪದ್ದೆ ತರುಡೆ ಮಲ್ತೊಂದಿತ್ತಿನ 3 ಆರೋಪಿಲೇನು ಕುಡ್ಲ ನಗರದ ಸಿಸಿಬಿ ಪೊಲೀಸರು ಪತ್ತಿದರು. ಅಕ್ಲಿಡ್ದು ಒಟ್ಟು 5 ಲಕ್ಷ ರೂಪಾಯಿ ಬೆಲೆದ ಸೊತ್ತುಲೇನು ಸ್ವಾಧೀನಗುದೆ ತಂದಿರು. ಕುಡ್ಲ ನಗರದ ಬೇತೆ ಕಡೆಟ್ಟು ಪೊಂಜೋಲೆನೆ ಉದ್ದೇಶಾದಿ ಒಂದು ಬಂಗಾರ ಪದ್ದೆ ದರೋಡೆ ಮಲ್ತೊಂದಿತ್ತಿನ 3 ಆರೋಪಿಲೇನು ಕುಡ್ಲ ನಗರದ ಸಿಸಿಬಿ ಪೊಲೀಸರು ಪತ್ತಿದರು. ಶಕ್ತಿನಗರ ಮೂಡ್ಶೆಡ್ಡದ 39 ವರ್ಷದ ಜಗದೀಶ್ ಶೆಟ್ಟಿ, ಉರ್ವಸ್ಟೋರ್ದ 40 ವರ್ಷದ ಸುಜಿತ್ ಶೆಟ್ಟಿ, ಕೊಂಚಾಡಿ ಪದಂಗಡಿದ 31 ವರ್ಷದ ಸುರೇಶ್ ರೈ ಬಂಧನ ಆಯ್ನ ಆರೋಪಿಲಾದಿತ್ತದು. ಆಕ್ಲಿಡ್ದು ಸ್ವಲ್ಪ ಗ್ರಾಮ್ ತೂಕದ ಬಂಗಾರ ಬೊಕ್ಕ 2 ಸ್ಕೂಟರ್, 3 ಮೊಬೈಲ್ ಸೇರಿದು ಒಟ್ಟು 5 ಲಕ್ಷ ರೂಪಾಯಿ ಬೆಲೆತ ಸೊತ್ತುಲೇನು ಪೊಲೀಸರು ಸ್ವಾಧೀನಗುದೆ ತಂದಿರು. ಆಗಸ್ಟ್ ತಿಂಗಳು ಕುಡ್ಲ ನಗರಡು ಪೂರ್ವ ಪೊಲೀಸ್ ಸ್ಟೇಷನ್ ಸುತ್ತುಡು 2 ಚೈನ್ ಒಯ್ತಿನ ಕೇಸ್, ಕಂಕನಾಡಿ ಪೊಲೀಸ್ ಸ್ಟೇಷನ್ ಸುತ್ತುಡು 1 ಚೈನ್ ಒಯ್ತಿನ ಕೇಸ್ ಪಾಡ್ದಿತ್ತಿರು. ಕದ್ರಾ ಅಲ್ವಾರಿಸ್ ಮಾರ್ಗೋಡು ಪುಣೆ ಮೂಲದ ಪೊಂಜೂನ ಚೈನ್ ಕಂಡದು ಪೋದಿತ್ತದು. ಐಡ್ದು ಬೊಕ್ಕ ಆಗಸ್ಟ್ 24 ಕದ್ರಾ ಸ್ಟೇಷನ್ ಸುತ್ತದ ಕುಲಶೇಖರ ಎವರೆಸ್ಟ್ ಪ್ಲಾಸ್ಟಿಕ್ ಕಾರ್ಖಾನೆ ಮಾರ್ಗೋಡು ಪೊಂಜೋನ ಸರ ಒಯ್ತು ದಿನ 25 ಶಕ್ತಿನಗರದ ರಾಜೀವನಗರಡು ಪೊಂಜೋನ ಸರ ಒಯ್ತು ದಿನ ಕೇಸ್ ಮಾಡಿದಿತ್ತರು. ತನಿಖೆ ನಡಪಾಯಿನ ಪೊಲೀಸರು 3 ಕಲ್ವೆರೆಲ್ಲ ಪತ್ತಿದರು. ಆರೋಪಿಲು ಕಾಸ್ಟಿಟ್ಟು ಬಂಗಾರ ಮಾರಿರ ಬನ್ನಗ ಪೊಲೀಸ್ ಬಲೆಗೆ ಬೂರ್ದರು. ಆರೋಪಿಲಿಡು ಜಗದೀಶ್ ಶೆಟ್ಟಿ ರಿಕ್ಷಾ ಡ್ರೈವರ್, ಸುಜಿತ್ ಶೆಟ್ಟಿ ಫೈನಾನ್ಸ್, ಸುರೇಶ್ ಶೆಟ್ಟಿ ಟೆಂಪೋ ಡ್ರೈವರ್ ಆದುಲ್ಲೆರು. ಸುಜಿತ್ ಶೆಟ್ಟಿ ಕುಡ್ಲಡು 2002 ಕುಡ್ಲಡು ನಡತದಿನ 3 ಜನನು ಕೆರ್ನ ಕೇಸ್ತ ಆರೋಪಿಲ ಆದುಲ್ಲೆ. ಪೊಲೀಸ್ ತನಿಖೆ ದುಂಬರಿತಿದರು. ಪದವಿ ಪೂರ್ವ ಹಂತ ಪನ್ಪುನವು ಕಲ್ಪನಕ್ಲೆನ ಬರೋ ಬದುಕದ ಪಂಚಾಂಗ ಅಂದು ಪುದರ್ಪೋಯಿ ಇಎನ್ಟಿ ಸರ್ಜನ್ ಡಾಕ್ಟರ್ ಕಿಶೋರ್ ಶೆಟ್ಟಿ ಪಂತೆರು. ಕುಡ್ಲದ ಎಕ್ಸ್ಪರ್ಟ್ ಪದವಿ ಪೂರ್ವ ಕಾಲೇಜು ಸೋಮವಾರ ಶಿಕ್ಷಕ ದಿನಾಚರಣೆ ಉದಿಪನ ಮಲ್ತದ ಅರ್ಪಾತಿರಿಯರು. ಕುಡ್ಲಾ ಕೊಡಿಯಲ್ ಬೈಲ್ದ ಎಕ್ಸ್ಪರ್ಟ್ ಪದವಿ ಪೂರ್ವ ಕಾಲೇಜ್ ನಿಲಿಟ್ಟು ಸೋಮವಾರ ಶಿಕ್ಷಕಿರ್ನ ದಿನಾಚರಣೆ ನಡೆತಂಡು. ಎಕ್ಸ್ಪರ್ಟ್ ಬರೋ ಸಂಸ್ಥೆಲಿನ ಗುರ್ಕಾರ್ಯರು ಪ್ರೊಫೆಸರ್ ನರೇಂದ್ರ ಎಲ್ ನಾಯಕ್ ಗುರ್ಕಾರ್ ಮೇಡ್ ಪುದರ್ಪೋಯಿ ಇಎನ್ಟಿ ಸರ್ಜನ್ ಡಾಕ್ಟರ್ ಕಿಶೋರ್ ಶೆಟ್ಟಿ ಕಾರ್ಯಕ್ರಮ ಉದಿಪನ ಮಲ್ತಿರು. ಈ ಪೊರ್ತುಡು ಎಕ್ಸ್ಪರ್ಟ್ ಸಂಸ್ಥೆದ ಎಕ್ಸ್ಪೋಡಿಯಂ ಹೊಸ ಸಭಾಂಗಣ ಉದಿಪನಾಂಡು.
ಡಾಕ್ಟರ್ ಕಿಶೋರ್ ಶೆಟ್ಟಿ ಪಾತಿರ್ದು ಪದವಿ ಪೂರ್ವ ಹಂತ ಪನ್ಪುನವು ಕಲ್ಪನಕ್ಲಿನ ಬರವು ಬದುಕದ ಪಂಚಾಂಗ ಕಠಿಣ ಪುಣೆಪಾಠಕ್ಕೆ ಶಿಸ್ತು ಸಮರ್ಪಣೆದ ಮನಸ್ಸನ್ನು ಕಲ್ಪನಕುಲು ಸೇರ್ಸಾವನೋಡು ನಮ್ಮ ಕನ್ನ ಏಪಲ ಮಲ್ಲೆ ಪುಣೊಂದು ಪಂಡಿರು. My son is a plastic surgeon, plastic and aesthetic surgeon, one of the favorite student of Narendra Naik. And he always tells me, studying here, he has shaped his career. In spite, some people tell that, in the opinion that they are a little strict, but it will help them in their future. That's what he was telling, the dedication, the discipline, what he got here in the expert institution has shaped his career. He has done MBBS, MS and MCH in plastic surgery because of the expert institution. The basic education what he got in expert. That is the foundation is very important. Foundation. ಡಾಕ್ಟರ್ ಕಿಶೋರ್ ಶೆಟ್ರಿಗೂ ಅರಿನ ಜೀವಮಾನದ ಸಾಧನೆ ಬೊಕ್ಕ ಆರು ಸಮಾಜಗೂ ಕೊರ್ನ ಕೊಡುಗೆಗಾದ ಅರೆಗೂ ಎಕ್ಸ್ಪರ್ಟ್ ಸಂಸ್ಥೆದ ಲೆಕ್ಕಡು ತಮ್ಮನದ ಮರ್ಯಾದೆ ಮಲ್ತಿರು. ಎಕ್ಸ್ಪರ್ಟ್ ಬರೋ ಸಂಸ್ಥೆಲಿನ ಒತ್ತುಗುರ್ಕರ್ದಿ ಡಾಕ್ಟರ್ ಉಷಾ ಪ್ರಭಾ ಎನ್ ನಾಯಕ್ ಪಾತಿರ್ದು ಒವೆಲ್ನ ಬಯಕಂದೆ ಕಲ್ಪವನಕುಲೆ ಶಿಕ್ಷಕರು ಅಂಡ ಸಮಾಜಡು ಬರವು ಕಲ್ಪನಕ್ಲಿಗೂ ಗುಮನ ಕೊರೊಂದಿಜ್ಜರು. ಬರವು ಕಲ್ಪನಕುಲು ಬೊಕ್ಕ ಕಲ್ಪವನಕ್ಲಿನ ಸಂಬಂಧ ಎಡ್ಡೆ ಒಪ್ಪೊಡೊಂದು ಪಂಡಿರು. Did you ask your teacher any day, ma'am, sir, are you feeling okay today? Maybe if they say that we are not feeling good, okay, don't take class. But you will not, that's what I'm telling. Even when you are not aware of what is required for you, they are the one who will think about you. When your parents are scared to tell something for you, they are the one tell that with the utmost, with the guts and utmost sincerity. ನರೇಂದ್ರ ಎಲ್ ನಾಯಕ್ ಗುರ್ಕರ್ಮೆದ ಪಾತ್ರ ಪಂಡಿದು ಬರವು ಕಲ್ಪನಕ್ಲಿನ ಮಾತಾ ಬುಳಿಚಿಲಿಗ ಬರವು ಕಲ್ಪಾವನಕ್ಲಿನ ಪಾಲು ಮುಖ್ಯ. ನಮ್ಮ ಬದುಕಡು ಬತ್ತಿನ ಪ್ರತಿಯೊಂಜಿ ಬರವು ಕಲ್ಪಾಯಿನಕ್ಲೇನು ನೆಂಪು ಮಲ್ತೊನ್ನವು ನಮ್ಮ ಸುರೂತ ಕರ್ತವ್ಯ ಅನ್ ಪಂಡಿರು. Similarly, some students may not study effectively when they are supposed to study, but when the tests are conducted, when the marks are known to the students will take it up seriously. I should not have neglected. Henceforth, I will take it seriously. These are all part and parcel of the teaching and education. And I wish you all the best on this occasion. Recall all the names of your teachers. Remember them, whatever good things they have done to you from elementary school till now and even in the future. And that faith, that takes you forward like anything. ಎಕ್ಸ್ಪರ್ಟ್ ಸಂಸ್ಥೆದ ಟ್ರಸ್ಟಿ ಉಸ್ತಾದ್ ರಫೀಕ್ ಖಾನ್, ಮಾಹಿತಿ ತಂತ್ರಜ್ಞಾನ ವಿಭಾಗದ ನಿರ್ದೇಶಕರು ಅಂಕುಶ್ ಎನ್ ನಾಯಕ್, ಪ್ರಿನ್ಸಿಪಾಲರು ಪ್ರೊಫೆಸರ್ ರಾಮಚಂದ್ರ ಭಟ್, ವಾಸ್ತುಶಿಲ್ಪ ತಜ್ಞರು ದೀಪಿಕಾ ಎ ನಾಯಕ್, ಯೋಜನೆ ನಿರ್ವಹಣಾಧಿಕಾರಿ ಸಂದೇಶ್ ಪಾಲ್ದೆತ್ತೊಂಡಿರು. ವಿದ್ಯಾರ್ಥಿ ಲೈನರ್ ತೇಜಸ್ ಕುಮಾರ್, ರಿಯಾ ಮ್ಯಾಥ್ಯೂ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಕಾರ್ಲ ತಾಲೂಕು ಮುಂಡ್ಕೂರು ಗ್ರಾಮದ ಪೊಸ್ರಾಲ್ ಶೆಟ್ಟಿ ಬೊಟ್ಟುಡು ಜೆರೋಮ್ ಪಿಂಟೋ ಪನ್ಪನರ್ನ ಇಲ್ಲಡೆ ಪೊಗ್ಗುದು 10 ಲಕ್ಷ ಹೆಚ್ಚು ರೂಪಾಯಿ ಬೆಲೆತ ಬಂಗಾರ ಪದ್ದೆ ದರೋಡೆ ಮಲ್ತಿನ ಸಂಗತಿ ನಡೆತದುಂಡು. ಕಾರ್ಲ ತಾಲೂಕು ಮುಂಡ್ಕೂರು ಗ್ರಾಮದ ಪೊಸ್ರಾಲ್ ಶೆಟ್ಟಿ ಬೊಟ್ಟುಡು ಇಲ್ಲಡೆ ಪೊಗ್ದು ಬಂಗಾರ ಪದ್ದೆ ದರೋಡೆ ಮಲ್ತಿನ ಸಂಗತಿ ಸೋಮವಾರ ನಡೆತದುಂಡು. ಶೆಟ್ಟಿ ಬೊಟ್ಟುದ ಜೆರೋಮ್ ಪಿಂಟರ್ನ ಇಲ್ಲಡ್ದು 150 ಗ್ರಾಂ 10 ಲಕ್ಷ ಹೆಚ್ಚ ಬೆಲೆತ ಬಂಗಾರ ಕಂಡದಿರು. ಮೂಜಿ ತಿಂಗಳು ಇಲ್ಲಡು ಏರ್ಲ ದಾಂತಿನ ಪೊರ್ತುಡು ಬಂಗಾರ ಕಂಡದಿತ್ತದು ಸೋಮವಾರ ಇಲ್ಲಡೆ ಬನ್ನಗ ಗೊತ್ತಾತುಂಡು. ಡಿವೈಎಸ್ಪಿ ವಿಜಯ್ ಪ್ರಸಾದ್, ಸರ್ಕಲ್ ಇನ್ಸ್ಪೆಕ್ಟರ್ ಸಂಪತ್ ಕುಮಾರ್, ಕ್ರೈಮ್ ಎಸ್ಐ ಜನಾರ್ದನ, ಶ್ವಾನದಳ ಬಿರಳಚ್ಚಿ ತಜ್ಞರು ಜಾಗೆಗೆ ಬತ್ತದು ತನಿಖೆ ನಡೆಪಾದಿರು. ಈ ಬಗೆಟ್ಟು ಕಾರ್ಲಾ ಗ್ರಾಮಾಂತರ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದಿರು.
ಪ್ರವೀಣ್ ನೆಟ್ಟರ್ರಿನ ಕಿರಣ ಕೇಸದ ತನಿಖೆಗೆ ಬೈದಿನ ರಾಷ್ಟ್ರೀಯ ತನಿಖಾ ದಳ NIA ತನಿಖೆಯನ್ನು ಚುರುಕು ಮಲ್ತದ ಇತ್ತೇನೆ ಸುರುತ ಹಂತದ ಪ್ರಾಥಮಿಕ ತನಿಖೆಯನ್ನು ಮುಗಿತದಿದ್ದು ಸೋಮವಾರ ದಕ್ಷಿಣ ಕನ್ನಡ ಜಿಲ್ಲೆದ ಪುತ್ತೂರು ಸುಳ್ಯ ಬೆಳ್ಳಾರೆ ಉಬಾರ್ ಇಂಚ ಒಟ್ಟು 32 ಕಡೆಟ್ NIA ಕೂಟ ಪೊಗ್ಗುದು. ಪ್ರವೀಣ್ ನೆಟ್ಟರ್ರಿನ ಕಿರಣ ಕೇಸದ ತನಿಖೆಗೆ ಬೈದಿನ ರಾಷ್ಟ್ರೀಯ ತನಿಖಾ ದಳ NIA ತನಿಖೆಯನ್ನು ಚುರುಕು ಮಲ್ತದ ಇತ್ತನೆ ಸುರುತ ಹಂತದ ಪ್ರಾಥಮಿಕ ತನಿಖೆಯನ್ನು ಮುಗಿತದಿದ್ದು ಸೋಮವಾರ ದಕ್ಷಿಣ ಕನ್ನಡ ಜಿಲ್ಲೆದ ಬೇತೆ ಬೇತೆ ಕಡೆಗೆ ಪೊಗ್ಗುದು ಮುಖ್ಯ ಮಾಹಿತಿಲೇನು ಒಟ್ಟು ಮಲ್ತದ ಜಿಲ್ಲೆದ ಪುತ್ತೂರು ಸುಳ್ಯ ಬೆಳ್ಳಾರೆ ಉಬಾರ್ ಇಂಚ ಒಟ್ಟು 32 ಕಡೆಗೆ NIA ಕೂಟ ಪೊಗ್ಗುದು. ಬೆಳ್ಳಾರೆದ ಬಿಜೆಪಿ ಯುವ ಮೋರ್ಚಾದ ಕಾರ್ಯಕರ್ತರು ಪ್ರವೀಣ್ ನೆಟ್ಟರ್ರಿನ ಕಿರಣ ಕೇಸದ ತನಿಖೆ ಕೈಕದೆತ್ತೊನ್ನ NIA ಕೂಟ ತನಿಖೆ ಶುರು ಮಲ್ತದ. ಪ್ರವೀಣ್ ನೆಟ್ಟರ್ನ ಕಿರಣ ಪಿರವು PFI ಬೊಕ್ಕ SDPI ಉಪ್ಪುನ ಸಂಶಯೊಡ್ದವ್ರ ಸಂಘಟನೆದ ಜಾಬೀರ್ ಹರಿಯಡ್ಕ ಇಕ್ಬಾಲ್ ಬೆಳ್ಳಾರೆ ಸಾಹುಲ್ ಸಲ್ಮಾರ ಇಂಚ ಪಾಕ ಜನತಾ ಇಲ್ಲಡೆ ಪೋದು ವಿಚಾರಣೆ ಮಲ್ತದ. NIA ತನಿಖೆಗೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಪೊಲೀಸರಿನ ಕೂಟ ಬಿರಿಸಾಯ ಕೊಡ್ತುಂಡು. ಪ್ರವೀಣ್ ನೆಟ್ಟಾರ್ ಕೇಸಿನ ರಾಜ್ಯ ಸರ್ಕಾರ NIA ತನಿಖೆಗೂ ಕೊಡ್ತಿತ್ತು. ಕರಾವಳಿಡು ನಡಪುದ ಧರ್ಮ ಸಂಬಂಧ ಕಿರ್ಪುನೇಕ್ ಕಾರಣ ಬೊಕ್ಕ ಕಿರ್ಪುನೇಕ್ ಸಹಾಯ ಕೊರ್ಪುನ ಕೆಲವೊಂಜಿ ಮುಖ್ಯ ವಿಚಾರಲಿನ ಬಗೆಟ್ ಮಾಹಿತಿ ಒಟ್ಟು ಮಲ್ತದ ವರದಿನ NIA ಕೊರಿಯರ ಉಂಡು. ಎಲ್ಪತ್ತೆನ್ಮ ವರ್ಷಲಿನ ಪರಂಪರೆ ಬೊಕ್ಕ ನಂಬಿಕೆದ ಮುಳಿಯ ಜುವೆಲ್ಸ್ ಸೆಪ್ಟೆಂಬರ್ 8 ಮುಟ್ಟ ಕುಡ್ಲದ ನವಭಾರತ್ ವೃತ್ತ ಕೈತಲ್ದ ಓಷನ್ ಪರ್ಲೆಡ್ ಬಂಗಾರ್ ಪದೇಲಿನ ಬೊಕ್ಕ ಕಿಸ್ನ ಡೈಮಂಡ್ ಪದೇಲಿನ ಪ್ರದರ್ಶನ ಬೊಕ್ಕ ಮಾರುನ ಎಕ್ಸಿಬಿಷನ್ ದಿವೊಂದುಂದು ಮುಳಿಯ ಸಂಸ್ಥೆದ ಗುರ್ಕಾರಿರ ಬೊಕ್ಕ ಆಡಳಿತ ನಿರ್ದೇಶಕರು ಕೇಶವ ಪ್ರಸಾದ್ ಮುಳಿಯ ಪಂತಿರು. ಮುಳಿಯ ಸಂಸ್ಥೆದ ಗುರ್ಕಾರಿರ ಬೊಕ್ಕ ಆಡಳಿತ ನಿರ್ದೇಶಕರು ಕೇಶವ ಪ್ರಸಾದ್ ಮುಳಿಯ ಕುಡ್ಲದ ಪತ್ರಿಕಾ ಭವನಡು ಸುದ್ದಿ ಕೊಟ್ಟುಡು ಪಾತಿರ್ದು 78 ವರ್ಷಲಿನ ಪರಂಪರೆ ಬೊಕ್ಕ ನಂಬಿಕೆದ ಮುಳಿಯ ಜುವೆಲ್ಸ್ ಸೆಪ್ಟೆಂಬರ್ 8 ಮುಟ್ಟ ಕುಡ್ಲದ ನವಭಾರತ ವೃತ್ತ ಕೈತಲ್ದ ಓಷನ್ ಪರ್ಲ್ಡ್ ಬಂಗಾರ್ ಪದೇಲಿನ ಬೊಕ್ಕ ಕಿಸ್ನ ಡೈಮಂಡ್ ಪದೇಲಿನ ಪ್ರದರ್ಶನ ಬೊಕ್ಕ ಮಾರುನ ಎಕ್ಸಿಬಿಷನ್ ದಿವೊಂದುಂದು ಪಂಡಿರು. ಪ್ರದರ್ಶನ ಬೊಕ್ಕ ಮಾರುನ ಕಾಂಡೆ 17 ರಾತ್ರಿ 8 ಮುಟ್ಟ ಆಗಿದ್ದದು ಜುವೆಲರಿ ಫ್ಯಾಷನ್ ಶೋ ನಡಪೆರ ಉಂಡು. ಜಾಗತಿಕವಾದ ಬುಡುಗಡೆ ಮಲ್ತಿನ ಬೊಕ್ಕ ಹೊಸ ನಮೂನೆ ರೀತಿದ ಪದ್ದೈಲಿನ ಪ್ರದರ್ಶನಡು ತೂವಲಿ. ಕುಡ್ಲಾ ರೀತಿದ ಬಗೆ ಬಗೆ ವಿನ್ಯಾಸದ ಕೈ ಚಾತುರ್ಪದ ಕರೆಮಣಿ ಕಾಜಿ ಉಂಗಿಲ ಕೊಡಗು ಬೊಕ್ಕ ಕರಾವಳಿ ಪರಂಪರೆದ ಪದ್ದೇಲ ತಿಕ್ಕುಂಡು. ಕಿಸ್ನಾ ಬ್ರ್ಯಾಂಡ್ ಡೈಮಂಡ್ ಪದ್ದೇಲ್ನ ಪ್ರದರ್ಶನಗೂ ದೀಪುಂಡು. ಶುದ್ಧ ಬಂಗಾರು ಮಾತಕಡೆಟ್ಲ ಉಂಡು ಆಂಡ ಎಂಕ್ಲೆನವ್ಲು ಶುದ್ಧ ಮೀರ್ದು ಪರಿಪೂರ್ಣತೆ ಉಂಡು ಕೇಶವ ಪ್ರಸಾದ್ ಮುಳಿಯ ಪಂಡಿರು. ಚಿನ್ನಾಭರಣದ ಮಾರಾಟ ಶೋರೂಮ್ ಅಂದರೆ ಶುದ್ಧತೆ ಮೀರಿದ ಪರಿಪೂರ್ಣತೆ ಇರುವಂತಹ ಒಂದು ಆಗಬೇಕು ಅಂತ ಹೇಳುವಂಥದ್ದು ಆ ನಿಟ್ಟಿನಲ್ಲಿ ಕೆಲಸ ಮಾಡುವಂಥ ಸಂಸ್ಥೆ ನಮ್ಮದು. ಸುಮಾರು 8 ದಶಕಗಳಿಂದ ಪುತ್ತೂರಿನಲ್ಲಿ ಮುಳಿಯ ಕೇಶವ ಭಟ್ ಆ್ಯಂಡ್ ಸನ್ಸ್ ಅಂದರೆ ಇತ್ತೀಚೆಗೆ ಫೇಮಸ್ ಆಗಿ ಮುಳಿಯ ಜುವೆಲ್ಸ್ ಅಂತ ಹೇಳುವ ಹೆಸರಿನಲ್ಲಿ ಫೇಮಸ್. ವಿಶೇಷವಾಗಿ ಗ್ರಾಹಕರನ್ನು ಮನಸ್ಸಿನಲ್ಲಿಟ್ಟುಕೊಂಡು ಮಾಡುವಂತಹ ಕೆಲಸವನ್ನು ಮಾಡ್ತಾ ಇದ್ದೇವೆ. ಹಾಗಾಗಿ ಈಗ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಕೇಂದ್ರ ಸ್ಥಾನವಾದಂಥ ಮಂಗಳೂರಿನಲ್ಲಿ ಭಾಳಷ್ಟು ಗ್ರಾಹಕರ ಬೇಡಿಕೆ ಇತ್ತು. ಅದಕ್ಕೋಸ್ಕರ ನಾವಿಲ್ಲಿ ಈಗ ಒಂದು ಎಕ್ಸಿಬಿಷನನ್ನು ಮಾಡ್ತಾ ಇದ್ದೇವೆ 8ನೇ ತಾರೀಕಿಂದ 11ನೇ ತಾರೀಕಿನ ತನಕ. ಹಾಗೆ ಇವತ್ತಿನ ಮಹಿಳೆಯರಿಗೆಲ್ಲರಿಗೂ ಫ್ಯಾಷನ್ನ ಬಗ್ಗೆ ಬಹಳ ವಿಶೇಷ ಆಸಕ್ತಿ ಇರ್ತದೆ. ಸೊ 9ನೇ ತಾರೀಕು 9th ಸಂಜೆ ಓಷನ್ ಪರ್ಲ್ನಲ್ಲಿ ರ್ಯಾಂಪ್ ವಾಕ್ ಇರ್ತದೆ, ಫ್ಯಾಷನ್ ಶೋ, ಜ್ಯುವೆಲ್ಲರಿ ಫ್ಯಾಷನ್ ಶೋ ಇರ್ತದೆ. ಡೈಮಂಡ್ ಮತ್ತು ಗೋಲ್ಡ್ ಜ್ಯುವೆಲ್ಲರಿಯನ್ನು ವೇರ್ ಮಾಡಿಕೊಂಡು ಮಿಸಸ್ ಚೇತನ ಅವರ ನೇತೃತ್ವದಲ್ಲಿ ಮಾಡೆಲ್ಸ್ಗಳು ರ್ಯಾಂಪ್ ವಾಕ್ ಮಾಡಲಿಕ್ಕಿದ್ದಾರೆ. ಆಡಳಿತ ನಿರ್ದೇಶಕರು ಕೃಷ್ಣ ನಾರಾಯಣ ಮುಳಿಯ, ಮ್ಯಾನೇಜರ್ ನಾಮದೇವ್, ಕಿಸ್ನಾ ಡೈಮಂಡ್ ಮ್ಯಾನೇಜರ್ ಪ್ರಕಾಶ್ ಸಿಂತ್ರೆ, ವೇಣು ಶರ್ಮಾ ಸುದ್ದಿ ಕೊಟ್ಟಡಿದ್ದರು. ಬಜ್ಪೆದ ಮಂಗಳೂರು ಅಂತಾರಾಷ್ಟ್ರೀಯ ವಿಮಾನ ಉಂತುನ ತಾಣ ಇತ್ತೆ ಲೋಕದೋರ್ಮೆಗೆ ಸೇವೆ ಕೊರ್ದು ಜನಮೆಚ್ಚುಗೆ ಪಡೆಯುವುದುಂಡು. ಸೆಪ್ಟೆಂಬರ್ 2 ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿ ಕುಡ್ಲಗ ಬತ್ತಿನ ಒಂಜೇ ದಿನ 54 ವಿಮಾನ ಸಂಚಾರ ನಿರ್ವಹಣೆ ಮಲ್ತಿನ ಪೆರ್ಮೆಗ್ ಸಂದದನು.
ಬಜಪೆದ ಮಂಗಳೂರು ಅಂತಾರಾಷ್ಟ್ರೀಯ ವಿಮಾನ ಉಂತುನ ತಾಣ ಇತ್ತೆ ಲೋಕದೋರ್ಮೆಗ್ ಸೇವೆ ಕೊರ್ದು ಜನಮೆಚ್ಚುಗೆ ಪಡೆಯೊಂದುಂಡು. ಸೆಪ್ಟೆಂಬರ್ 2 ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿ ಕುಡ್ಲಗ್ ಬತ್ತಿನ ಒಂಜೇ ದಿನ 54 ವಿಮಾನ ಸಂಚಾರ ನಿರ್ವಹಣೆ ಮಲ್ತಿನ ಪೆರ್ಮೆಗ್ ಸಂದದುಂಡು. ಪ್ರಧಾನಿನ ಬಾರಿ ಭದ್ರತೆದ ನಡುಟ್ಲ ಬಾರಿ ಎಡ್ಡೆ ನಿರ್ವಹಣೆ ಮಲ್ತದುಂಡು. ಆನಿ ನರೇಂದ್ರ ಮೋದಿ, ಮುಖ್ಯಮಂತ್ರಿ ಬಸವರಾಜ ಬೊಮ್ಮಾಯಿ, ದುಮ್ಮದ ಮುಖ್ಯಮಂತ್ರಿ ಬಿಎಸ್ ಯಡಿಯೂರಪ್ಪ, ಕೇಂದ್ರದ ರಾಜ್ಯದ ಮಂತ್ರಿಯರು ಸೇರ್ದು ಪಾಕಜನ ನಾಯಕಿಯರು ವಿಮಾನ ಉಂತುನ ತಾಣುಗು ಬೈದಿರು. ಕೊರೋನಾಗು ದುಂಬು ಸರಾಸರಿ 70 ವಿಮಾನ ಸಂಚಾರ ನಿರ್ವಹಣೆ ಮಲ್ತೊಂದಿತ್ತುಂಡು. ಸೆಪ್ಟೆಂಬರ್ 2 11 ಅಂತಾರಾಷ್ಟ್ರೀಯ 32 ದೇಶದ ವಿಮಾನ ಸಂಚಾರ 16 ಸಾಮಾನ್ಯ ಬೊಕ್ಕ ಮಿಲಿಟರಿಗ್ ಸಂಬಂಧ ವಿಮಾನೊಲಿನ ಬಜ್ಪೆ ವಿಮಾನ ಉಂತುನ ತಾಣುಡು ನಿರ್ವಹಣೆ ಮಲ್ತದುಂಡು. ಬೆಂಗಳೂರದ ಎಚ್ಎಎಲ್ ವಿಮಾನ ಉಂತುನ ತಾಣುಡು ಸೀಕದರೆನು ಕನತು ದಿನ ಏರ್ ಆಂಬ್ಯುಲೆನ್ಸ್ ಲ ಅಂದಿಟ್ಟು ಸೇರ್ದುಂಡು ಕುಡ್ಲಾ ವಿಮಾನ ಉಂತುನ ತಾಣದ ಮೂಲ ತೆರಿಪಾದುಂಡು. ವಿಜಯ ಕರ್ನಾಟಕ ಪತ್ರಿಕೆ ದಾನಿಲಿಟ್ಟು ಬೇತೆ ಬೇತೆ ಸಂಸ್ಥೆನ ಜೊತೆ ಸೇರಿಗಿಡ ಐತಾರ ಕುಡ್ಲದ ಉರ್ವ ಸ್ಟೋರ್ ಅಂಬೇಡ್ಕರ್ ಭವನಡು ವಿಕ ಯಕ್ಷಗಾನ ಫೆಸ್ಟ್ 2022 ಯಕ್ಷ ವಿಜಯಗಾನ ನಾಟ್ಯ ಹಾಸ್ಯ ವೈಭವ ಕಾರ್ಯಕ್ರಮ ನಡಪಾದಿತ್ತೆರು. ಐತ ಒಂಜಿ ಪೊರ್ಲು ಕ್ಯಾಮರಾ ಕಣ್ಣಡ್ದು ಇತ್ತೆ ನಿಕ್ಲೆನ ಕಣ್ಣದುಂಬುಗು ಜನಮ ಶರಣರಲಿ ಮಗುಳೆಂತು ದಯವು ಭಕ್ತವತ್ಸಲಗೆ ಒದಗಿದವು ಕೋಟಲೆಗಳು ಎನಿದೋ ಒದಗಿದವು ಕೋಟಲೆಗಳು ಎನಿದೋ ಬಂದನು ಗೌರಿ ಕಂದ ಕುಮಾರನೈ ತದನು ಬಂದನು ಇಳಿದರು ವಿರೋಧಿಯ ಸಾನು ಪ್ರದೇಶಕ್ಕೆ ಬಂದಳು ನಸು ನಗೆಯಿಂದ ಓಲಾಡು ಬಂದಳು ನಸು ನಗೆಯಿಂದ ಓಲಾಡಿ ನಸು ನಗೆಯಿಂದ ಓಲಾಡಿ ಸುದಯ ಹರಿದೈ ವರ್ಷ ಧಾರೆಯಾಗಿದೆ ವರ್ಷಧಾರಿಯಾಗಿದೆ ವರ್ಷ ಧಾರಿಯಾಗಿದೆ. ಮುಂಬೈ ವಿಶ್ವವಿದ್ಯಾನಿಲಯ ಕನ್ನಡ ವಿಭಾಗದ ನಿಲಿಟ್ಟು ಸಾರ್ವಭೌಮ ಐಕಳ ಹರೀಶ್ ಶೆಟ್ಟಿ ಮೇರೆನ ಮರ್ಯಾದೆ ಗ್ರಂಥ ಲೋಕಾರ್ಪಣೆ ಕಾರ್ಯಕ್ರಮ ಸೆಪ್ಟೆಂಬರ್ 10 ಮಧ್ಯಾಹ್ನ ರಡ್ಡರೇಕ್ ಬೊಂಬೈ ಸಾಂತಾಕ್ರೂಸ್ದ ಮುಂಬೈ ವಿಶ್ವವಿದ್ಯಾನಿಲಯದ ಕವಿ ಕುಸುಮಾಗ್ರಜ ಮರಾಠಿ ಭಾಷಾ ಭವನಡು ನಡಪುಂಡು. ಮುಂಬೈ ವಿಶ್ವವಿದ್ಯಾನಿಲಯದ ಕನ್ನಡ ವಿಭಾಗದ ಮುಖ್ಯಸ್ಥರು ಡಾಕ್ಟರ್ ಜಿಎನ್ ಉಪಾಧ್ಯಾಯ ಗುರುಕಾರ್ಮೆಡ್, ಕರ್ನಾಟಕ ರಾಜ್ಯ ಕನ್ನಡ ಬೊಕ್ಕ ಸಂಸ್ಕೃತಿ ಮಂತ್ರಿ ವಿ ಸುನೀಲ್ ಕುಮಾರ್ ಗ್ರಂಥ ಲೋಕಾರ್ಪಣೆ ಮಲ್ಪುವೆರು. ಕುಡ್ಲ ವಿಶ್ವವಿದ್ಯಾನಿಲಯದ ಒತ್ತು ಕುಲಪತಿ ಪ್ರೊಫೆಸರ್ ಪಿ ಸುಬ್ರಹ್ಮಣ್ಯ ಎಡಪಡಿತ್ತಾಯರು ಮಲ್ಲಬಿನ್ನೆರ್ ಅದು ಪಾಲ್ದಿತ್ತನ್ವಿருந்து ಪ್ರಕಟಣೆಡು ತೆರಿಪಾದರು. ಇಡೆಗು ಇನ್ನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನ್ನೆಲ್ಲೈತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೇಲು.